ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚೋಳರ ಮಾತೆಲ್ಲ ಇನ್ನಿತಲೇ ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಬರ್ತದೆ. ಪಂಡ ಇಂಚಿನಂದ ಪಂಡ ಬೆಂದ್ರ ಸುವಾಡ್ನೆ ಬೆಂದ್ರ ಸುವಾಡ್ ಮಾಡ ಮನಿಗ್ಲ ಆತ ಒಂಜಿ ಎಂದು ಮಲ್ಪೊಡ್ಚಿ ಪಂಡದಾನಡ ದಟ್ಟು ನಮಕು ಈ ನಮ್ಮನ ವಿಲೇಜ್ ಏರಿಯಾಡು ಅತ್ತನ ನಮ್ಮ ಅಲ್ಲಿ ಪ್ರದೇಶ ಪುರಂಜಂಡ ಕಣಕ್ಕೂರ ಉತ್ತನಾಗ್ಲೆಗ್ ಇಂದೊಂಜಿ ಎಡ್ಡೆ ಒಂಜಿ ಲಾಭದಾಯಕವಾಯಿನ ಒಂಜಿ ವ್ಯವಸ್ಥೆ ದಾಯಪಂಡ ಕರೆಂಟ್ ಕಂಡ ಕಾಸು ಕೊಡಾಪುಂಡು. ಬಟ್ ದಿಕ್ಕ ಅಂಚಿನದ ಪ್ರಶ್ನೆ ದಾಲೆಜ್ಜಿ ಜಸ್ಟ್ ನಿಕ್ಲ ಸೂಪ್ ಆಡ್ಯಾರ ನಾನು ತುಲೈತೇನಿದೆ ಬೆಂದ್ರದ ದಿಕ್ಕಲ್ದಡೆಗೆ ಪೋಂದಿಲ್ಲ. ಆಲ್ರೆಡಿ ಮುಳು ಸೂಪ್ ಆಡ್ದು ಈ ರೀತಿ ದಿಡ್ತಿನದಲೆ ತುಲೆ ತುಲೆ ದೆಟ್ಟು ದಾಯ್ತ ಗುಣ ಆಪಣ ಪಂಡ ನಮಕು ತುಲೆ ನಮ್ಮನ ಟೌನ್ ಪುರ ಪಂಡ ಹೀಟರ್ ಇಂಚಿನ ಪುರ ನಮ್ಮ ಉಪಯೋಗಿಸಂಡ ಒಂಜೇನು ಟೈಮ್ ಬಿಡು ನಮ್ಮಣ್ಣ ತರಕ್ಕೆ ಪುರ ಕೆಲವು ಸರ್ತಿ ಪ್ರಾಬ್ಲಮ್ ಬರೋ ಡೆಂಡ್ರಫ್ ಪುರ ಬರ್ಪಣ ಚಾನ್ಸ್ ಉಂಡು. ದೆಟ್ಟುಲೆ ಫುಲ್ ಒಂದು ನ್ಯಾಚುರಲ್ ಆಯ್ನ ಒಂಜಿ ಬೆಚ್ಚಾಪಣಂಚಿನ ಪ್ರೋಸೆಸ್ ಪಂಡ ಮುಲ್ಪ ಈ ರೀತಿ ಸೂಪ್ ಆಡ್ದನಗ ಅಯ್ನ ಉಳ್ಳಾಡಿ ಒಂಜಿ ಮಂಡೆ ಪುರ ಉಂಡು. ಅವು ಬೆಚ್ಚಾಪಣು ನೀರು ನಮಕು ಸಿಕ್ಕಪಟ್ಟೆ ಬೆಚ್ಚ ತಿಕೊಂಡು ಫುಲ್ ಫ್ಯಾಮಿಲಿಗೆ ಯಾರು ಒಂಜಿ ಮಂಡೆ ಬೆಚ್ಚ ಅಂದ ಬುಕ್ಕದಲ್ಲ ಈ ದೆಟ್ಟು ತಿಕ್ಕನಂಚಿನ ಈ ಒಂಜಿ ಬೂದಿ ಉಂಡತ ಬೊಂಜ ಅಂದೇನೆ ನಮಕು ದಾನ ಕೃಷಿಕ್ ಯೂಸ್ ಮನ್ಪಿರಾಪುಂಡು ಪಂಡ ದೆಟ್ಟ ಅಂದೇನೆ ಪೂರ ಈ ಕಣಕ್ಕೂರ ಪೊತ್ತದು ಭತ್ತನಂಜಿನ ಬೊಂಜುಡ್ದಾನೆ ಆಪುಂಡು ನಮಕು ಈ ರೀತಿ ಸ್ಟೋರೇಜ್ ಮಂತದಿಂದ ನಮ್ಮನ ಅವಳ ತೋಜಿನ ತೋಟಗೂ ಅತ್ತನ ಪೂರ ಇಕ್ಲ ತಾರೆಗೈಕೆ ದೆಕ್ಕು ಪಾಡಿರಾಪುಂಡು. ಸೊ ಅವೊಂಜಿ ಒಂಜಿ ಗುಣ ಆಪುಂಡು ಮುಕ್ಕೊಂಜಿಂದ ಆಯ್ತ ಪಂಡ ನಮಕು ಪಂಡ ನ್ಯಾಚುರಲ್ అయిన ಪೊಗೆ ಬರ ಬಾರ್ಪುಂಡು. ಇತ್ತೆ ಬಯ್ಯದ ಪೊರ್ತುಡು ನಮ್ಮ ಜಾಸ್ತಿ ಈ ರೀತಿ ಸೂಪ್ ಆಡ್ದಾನಾಗ ಅದುಲೆ ಈ ಪೊಗೆ ಬರ್ತದ ಉಂಬಳಿ ಪೂರ ಸೈಪ ಪಂಡ ಉಂಬಳಿಗಳು ಪೂರ ಈ ಏರಿಯಾಡು ಉಪ್ಪುಜ ಪಂಡ ಅವೊಂಜಿ ಎಡ್ಡೆ ಒಂಜಿ ಪ್ರೋಸೆಸ್ ಪಂಡ ಈ ರೀತಿ ಬಯ್ಯದ ಪೊರ್ತುಡು ಹೊರದಲೆ ಉಂಬಳಿ ಪೂರ ಬರ್ಪುಂಡತ ಐನ್ ಪೂರ ಅವಿನ ಅಟ್ಯಾಕ್ ಮಂತ್ ಬಿನ್ ಬೆರಿಯತ್ತುಂಡು ಪಂಡ ಆ ಪೊಗೆಕ್ಕೆ ಬರ್ಪುಜಿಂದು. ಸೊ ತುಲೆ ಇತ್ತ ಈ ರೀತಿ ನಮ್ಮೈತೆ ಎಂಕ್ಲ ರೆಡಿ ಮಲ್ತ್ ಈ ಬೆಚ್ಚಾಪುಂಡತ ಬುಕ್ಕೊಂಜಿ ಬೇತೆ ಕರೆಕ್ಟ್ ಪುರಂಚಂದ ತುಲೆ ಈ ಒಂಜಿ ಮುಖಾಂತರ ಮುಲ್ಪಲ ಒಂಜಿ ದೈತನ ಒಂಜಿ ಪಾತ್ರ ಪುರ ದಿಂಡ ಪಂಡ ಕೆಲವು ತಿಗಡಂಚಿ ಹೋಗ್ಬಿಡು ಮುಂದು ಈ ನೀರೆಲ್ಲ ಬೆಚ್ಚಾಪುಂಡಲ್ಲಿ ಮುಲ್ಪಳ ಬೆಚ್ಚಾಪುಂಡು. ಈ ಪುಗೆ ಪೂರ ಈ ರೀತಿ ಪೈಪುಡೆ ಪೋಪುಂಡು ಮಿತ್ತಿಗೆ ಪೋಪುಡು ಅವಳಿದ್ರೆ ಆ ರೀತಿ ಐಟೆಂಜ ಪೋಯರ ಪುಗೆ ಬಾರ ಪೈಪ್ಲ ತಿಡ್ತಿಂದು. ಸೊ ಆಯ್ತು ನಮ್ಮೈತೆ ಉಲಾಯ್ದ ಸೈಡಿಗೆ ಬರ್ಕ ನೀರು ಪುರ ಏತ್ತು ಬೆಚ್ಚಾಪುಂಡು ದಾನೆ ಸಂಗತಿಂದ ಪಂಡದು ಲೈಕ್ ಒಂದು ಸರ್ತಿ ಮಲ್ತುತ್ತೆ ದೆತ್ತದಲ್ಲ ಇತ್ತೆ ಏನೈತೆ ಉಲಾಯ್ಗೆ ಹೋದನಾಗ ನಮಕು ನೀರು ಕಂಡವಟೆ ಬೆಚ್ಚ ಅದುಪ್ಪುಂಡು ತುಳೆ ತುಳೈತೆ ಎತ್ತುಲಾಯ್ಗೆ ಪೋಯರ್ನ ತುಲ ಈ ಒಂಜಿ ಮಂಡೆ ಉಂಡದ ತುಲೆ ಸಿಕ್ಕಾಪಟ್ಟೆ ನೀರು ಬೆಚ್ಚದ ಪುರ ಕೈ ಪಡೆರಾಪಜಿ ಈ ರೀತಿದ ಮಂಡೆ ನೀರು ಬೆಚ್ಚ ಬಂತ ದಿಂಡ ತುಲೆ ಫುಲ್ ಫ್ಯಾಮಿಲಿಗೆ ಯೂಸ್ ಆಗ್ತಾವು ಪಂಡ ಪ್ರತಿ ಒಂಜಿ ಜನಕ್ಲೆ ಇಲ್ಲೈತೆ ಏತ್ ಜನ ಸದಸ್ಯರುಳ್ಳ ಆಗ್ಲೇ ಪೂರ ಮೀಯೋಳಿ ಪಂಡ ಆಂಚನ ವ್ಯವಸ್ಥೆ ಐಟ್ ಗುಣದಾಯ್ತ ಪಂಡ ಕರೆಂಟ್ದ ಬಿಲ್ ಬರ್ಪುಜಿ ಬುಕ್ಕ ಐನ ಬೊಂಜ ಬರೋದಾಯ್ತ ಪಂಡ ತುಲೆ ಇಂಚಿನ ತಾರದ ಐಕ್ಲೆ ಪೂರ ಪಾಡೊಳಿಂದ ಪಂಡ ತುಲೆ ಮುಳತೆ ಒಂಜಿ ತಾರ ತೋಜಿನತ್ತ ದೆಕ್ ಪೂರ ಪಾಂಡ ಅವೊಂಜಿ ಈಟ್ ಆಪುಂಡು ಬುಕ್ಕ ಐನ ನೀರ್ನ ದಾನ ಅನ್ಪಳ್ಳ ಐತೆ ಮೀದಿ ಪೂರ ಆಯ್ಕ ನೀರ್ನ ಎಂಕಲ ಸ್ಟೋರೇಜ್ ಮಂತು ಒಂಜಿ ಸೈಡ್ಗೆ ಬುಡ್ಪ ತೋಟದ ಸೈಡ್ಗೆ ಪಂಡ ಅವು ಲಾಂಗ್ ಪೋದಾನ ಅನ್ಪಂಡ ಅವು ಅರತ್ತದು ಐಕ್ಲ ನೀರ್ದ ಒಂಜಿ ವ್ಯವಸ್ಥೆ ಆಪುಂಡು. ಸೊ ತೂಯರತ್ತ ಫ್ರೆಂಡ್ಸ್ ಈ ಒಂಜಿ ಅಲ್ಲಿ ಜೀವನದ ಒಂಜಿ ಸ್ಟೈಲ್ ಪಂಡ ಇಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪಂಡ ಒಂಜಿ ಅಲ್ಲಿಡ್ ಮಾತ್ರ ತಿಕ್ಕು ನಮಕು ಟೌನ್ ಪೂರ ತಿಕ್ಕಂದು ಪಂಡ ಟೌನ್ಡು ತಿಕ್ಕಿರದ ಪಂಡ ನಮ್ಮ ಭಯಂಕರ ದೆಟ್ಟುಪ್ಪತ್ತ ಪಂಡ ನಮ್ಮ ವರ್ಕ್ ವಿಸಿಟ್ ಬೊಕ ಬೇತೆ ಬೇತೆ ಅಂದುಪುಂಡು ಬೊಕ ಸ್ವಂತ ಇಲ್ಲ ಅಂಚನ ಪೂರ ಮನ್ಪಿರ ನಮಕು ಆಪುಜಿ ನನ್ನ ಡಿಸ್ಟರ್ಬ್ ಆಪುಂಡು. ಒಂದು ಸರ್ತಿ ಬೆಂದ್ರೆ ಮಿನಿ ಸೂಪ ಅಂಡ ಇಡೀ ಪುಗೆಲ್ಲ ಹಾಕದು ಜನಕ್ಕೂರ ಒಬ್ಬೆ ಆಡುವೇರಿ. ಸೊ ಅಂಚಿನ ಪೂರ ವ್ಯವಸ್ಥೆ ಪಂಡ ನಮ್ಮನ ಅಲ್ಲಿ ಜೀವನ ಮಸ್ತ್ ಎಡ್ಡೆ ಉಂಡು ಓಕೆನಾ. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬಿಳೆ ಹೊಸ ಕಂಡು ಎಂಕ್ಲೆ ಬತ್ತೊಂದುಪ್ಪ. ಬಾಯ್ ಬಾಯ್.